ಸೊ ಗಾಯ್ಸ್ ಅಮ್ಮಗಿರಿ ಕಾರ್ ಕಲ್ಪದ ಬಂದು ಬೇಸಿಕ್ ಫಂಡಾರು ಒಡಗ್ಲ ಬುಡ್ರೆ ಬಂದತ್ತ ಬೇಸಿಕ್ ಕಲ್ಪಕ ಬಂತು ಕದಾದ ಸೊ ಏನು ಬಕ್ಕ ಚಿಕ್ಕ So we are going for land car for mommy. Amma the car kalpat trying. What about Lippy? Yeah, I take Kanda Bale. We have waited the mool contraption. Mool road, a wooden road burnick. At all. So now Mulpa Kalpano. Namalpa. Namata Mul Kalpano. ತೂಕ ಅಮ್ಮ ಕಲ್ಪ ಇಜ್ಜಪ್ಪ ಅಂತ ಒಂದೊಂದು ಗೊತ್ತಾವ ಬಂದಿನ ಬೇಸಿಕ್ ತೂಕ ಅರೆಗೊಂದು ಇಂಟ್ರೆಸ್ಟ್ ಜಾಸ್ತಿ ಕಾರ್ ಎಡ್ ಪುರ ಟೂ ವೀಲರ್ ಪುರ ಕಲ್ಪ ಯಾರಿಗೆ ವಾತು ಪತ್ತು ಕಾರ ನಾವು ಬಿಸಿ ಆಯ್ಕೆ ಮತ್ತೆ ಬೈಜ್ಜ ತುಷಾರ್ಗೆ ಮತ್ತೆ ಬೈಜ್ಜ ತುಷಾರ್ ಆಂಟಿ ಅಯ್ಯೋ ಅಮ್ಮ ತುಷಾರ್ ಜೈದೇನಾ ಸೊ ಅಮ್ಮ ಕಾರ್ ಬಿಡಿಯರು ಸರ್ತಾಂಪ್ಲೆ ಫುಲ್ ಬಿಡ್ಲಿ ತಿರ್ಗಲಿ ಸರ್ತಾಂಪ್ಲೆ ಸರ್ ಹಂಚ್ಬಿಡ್ರಿ ಸರ್ತಾ ಇಂಚು ಸರ್ತಾಂಪ್ಲೆ ಒಂದು ಸ್ಟೇರಿಂದ ಇಂಚು ಸಾಂದದೆ ದೂರ ಇಂಚು ಸ್ಟ್ರೈಟ್ ಹೋಗ್ಲಕ್ಕ ಸರ್ತಾಂಪ್ಲೆ ಇಂಚು ಕರೆಕ್ಟ್ ಮತ್ತೆ ಅಡ್ಜಸ್ಟ್ಮೆಂಟ್ ತೊಗೊಂಡಿಪ್ಲೆ ಇದು ಹಾಂ ತಿರ್ಗಲ್ಲ ಆರಾಮಾಡು ಹಾಂ ಫುಲ್ಲು ತಿರ್ಗಲಿ ಫುಲ್ ಹಾಂ ಯಾವ್ಯಾವ ಮಿಗತ ಸರ್ತಾಂಪ್ಲೆ ಫುಲ್ ಬಿಡ್ತು ಸರ್ತಾಂಪ್ಲೆ ಸರ್ ನಾಯಿದಾಗ ಗಮ್ಮತ್ತರ ಆಯ್ತು ಅಮ್ಮ ಫಸ್ಟ್ ಗೇರ್ ಕಲ್ಪೆ ಫಸ್ಟ್ ಗೇರ್ ಸೊ ಒಂದು ಡಿಸ್ಟೆನ್ಸ್ ಗೊತ್ತಾವಡು ಎಕ್ಸ್ಲೇಟರ್ ಒಂದಂತ ಕಲ್ಪೆ ಆಯ್ತು ಎಕ್ಸ್ಲೇಟರ್ ಕಾಪಿ ಒಂದು ಅಂಚು ಪೌಡರ್ ಎಕ್ಸ್ಲೇಟರ್ ಕಾರ್ಬೋರ್ಡ್ ಚಿತ್ತೆ ಪಾಡ್ ಕುಲಾಂಡ್ ಒಂದು ಹ್ಯಾಂಗ್ ಕಲ್ಪ ಒಂದು ತುಷಾರ್ ಕಲ್ಪ ಅಮ್ಮಾಗ ಇತ್ತೆ ತುಷಾರ್ ಅಕ್ಕಾಗ ಡ್ರೈವಿಂಗ್ ಕ್ಲಾಸ್ ಕಲ್ಪವಂದಿಲ್ಲ ಸೊ ಅಮ್ಮಿ ಆ್ಯಕ್ಟಿವ್ ಹೊಡಿಯೋಲ್ಲ ಸೊ ದೀಸ್ ಆರ್ ದ ಡ್ರೈವಿಂಗ್ ಅಂತ ಅಮ್ಮ ಪೈರ್ ಇಲ್ಲ ಪೈರ್ ಬರ್ಚಿ बेचे पान छोटे सो हमारा रॉकी पुकी is here and 3 monkeys here ಓ ಕಲರ್ ತುಲ ಯಾನ್ ಬೊಂತಿನ್ ಬಕ್ಕಲ್ ಹೌದಾ ಸಿ ಒಂಜಿ ಮಲ್ಪೆ ಕಮ್ಮಿದ ತುಷಾರ್ನ ಕಮ್ಮಿದ ಗಾಡಿ ತೆಕ್ಕ ಕಾರ್ ತೆಕ್ಕ
apa itu yang kelas car kikar bu thotted chiro side pane vai shit tushar ni yan badu tu ka yan tushar der ha tatta ade me re rocky bugi ye der dodiye tu kana na da tushar enter see this guys hey very polin on me papa tu era rocky bugi is rocky oh sorry turururu inchada nana ijina confirm topi ekon chand aina raja relare ala nai da pira nai balkon hey nai de pira nai come nai da reverse step shock mal we reached home so ಒಂದು ಬ್ಲಾಗ್ ನ ಅಮೂಲ್ಯ ಏನು ಮಾಡಿದ್ರೆ ಒಂದು ಬ್ಲಾಗ್ ನ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಒಳ್ಳೆ ತಿರ್ಗಾಡ್ರೆ ಬಸ್ ಯೋ I see you. Oh.